ಲಕ್ಕದವರ ಇತ್ತೆ ಲಕ್ಕು ನೇತ್ಲಾವಾಡ್ ಪದ್ರಾಡಾನ್. ಈ ಭೂತದೊಂಜಿ ಸ್ಟೋರಿ ಪನ್ಪೆ ಅಂತಾತ. ದಾದಾಂಡ್? ಪೋಡಿಗೆಜಿ ಬಲ ಈಯತ ಪನ್ನಿ. ಯಾ ಬಂದ ಪುಷ್ ಈ ಪನ್ನಿ ದಾದ? ಇದೇ ಬಲ, ಲಕ್ ಲಕ್ಕದೆ. ನಿಕ್ಕೆಂದಿನ ಕುಕ್ಕೆಂದಿ ದಾದಾಪುಜಿ ಪನ್ನಿ. ನಿನ್ನ ದಾದ ಸ್ಟೋರಿ ಕೇಳೋಡತ ಮಾತೆರೆಗ್ಲ ಬುರ್ಚಿ ನನ್ನರೇ ಪಾರ್ಪಿನಿ. ಲಕ್, ಎಂಕ ತೋಜು ಕಣ್ಣು. ಹಾಯ್ ಮಾತೆರ್ಲ, ಎಂಚಲ್ಲಾರ್? ಯಾನ್ ಹುಷಾರಿಜ್ಜಿ, ನಿದ್ರದಲ್ಲೇ ಲಕ್ಕಾದ. ಮೇಲ್ ಸ್ಟೋರಿ ಪನ್, ಸ್ಟೋರಿ ಪನ್ ಪಂಡೇರಿ. ಯಾನ್ ಒಂಜಿ ಎಕಡೆ ಬಯ್ಯಡ್ ಪೋನ ಪನ್ನಿ ಮಾರೆ. ನಾನ್ ಸಲಿ ನಮ್ಮ ಡಾಗ್ ಅವೊಂಜಿ ಸ್ಟೋರಿ ಪನ್ಕ ಎಂಕುಲು, ಅವೊಂಜಿ ಸ್ಟೋರಿ ಉಂಡು, ಅವು ಪನ್ಕ ಅಂದ್ ಪನ್ನಿ. ಆವು ಬಯ್ಯಡ್ ಮಲ್ಪುಗ ಪಂಡೇರು. ಆ ಒಂದು ಎಂಗ್ ನಿದ್ರೆ ಮೇರ್ ಬೈದೆ, ಎಂಗ್ ಗಟ್ಟಿ ನಿದ್ರೆ. 11 ಗಂಟೆ ಬತ್ತು ಲಕ್ಕಾದ್ ಸ್ಟೋರಿ ಪನ್ಗೆ ಎಲ್ಲ ಯಾನ್ ಪೋಪೆ. ಐಕ್ ಮೇರಿ ಇನಿಯೇ ಪನ್ ಬೊಕ್ಕ ಎಂಕ್ ಈ ಬರ್ಪುಜಾಗೆ ತಪ್ಪು ಅಲ್ತ್ ಬೊಕ್ಕ. ಒಂಜಿ ನಿದ್ರೆ ತ್ಯಾಗ ಅನ್ಪೋಲಿ. ಪಂತ ಸ್ಟೋರಿ ದಾದ ಗೊತ್ತುಂಡೆ? ಎಂಕುಲು ಏತ್ ವರ್ಷ ಬೇಕದ? ಏತ್ ವರ್ಷ? ರಡ್ಡ್ ಮೂಜಿ ಇಪ್ಪೊಡು. ಆತೆಲ್ಲ ಎತ್ತ ನಂದು. ಯಾನ್ಜಿ ರಡ್ಡನೇ ಮೂಜಿನೇ ಇಪ್ಪೆ. ಮೂಲೆ ನಾವು ನಿಲ್ಲಡು ಒಂಜಿ ಸಾಧಾರಣ 7 ಗಂಟೆ. 7 ಗಂಟೆ ಒಟ್ಟಾರೆ. ಏಳು ಏಳು ಕಾಲು ಆತದೆ. ದಾಯೆ ಪಂಡ ಅಪಗ ಮಲಮ್ಮ ಕಾಲ್ ಪಾತ್ರ ಅಂತೇರು. ಏಳು ಏಳು ಕಾಲು ಗಂಟೆ, 7 ಗಂಟೆ, ಏಳು ಕಾಲು ಗಂಟೆ ಅದಿತ್ತು. ಯಾನ್ ಬೊಕ್ಕ ನನ್ನೆಲ್ಲ ಆರು ಆರು ಫಾರಿನ್ ಇದಕ್ಕೆ ಬ್ಯಾರಿನ್ ಪೋಯಿರ ಆರು ಬೊಕ್ಕ ಒಂಜಿ ಅಕ್ಕ ಇತ್ತೇರು ಆರ್ನ. ಅವು ಎನ್ನ ಮಾಮಿನ. ಮಾಮಿನ ಮಗಲ್ ಇತ್ತೇರು. ಎಂಕುಲು ಮೂರು ಜನ ಇತ್ತು. ಅವು ರಜೆಟ್ ಎಂಕುಲು ಏಪಲ ಇಡೇ ಒಂಜೇ ಇಲ್ಲ ಬರ್ಪಿನಿ. ರಜೆಟ್, ಬೇಸಿಗೆ ರಜೆಟ್ ಜಾಲಿ ಮಲ್ತ ಇತ್ತ. ಅಪ್ಪಗ ಒಂದಿನ ಕರೆಂಟ್ ಪೋಡು, ಬಾಮ್ ಜುಮ್ ಕರೆಂಟ್ ಪೋಡು. ಕರೆಂಟ್ ಪೋದಾನಾಗ ಬರ್ಪುನ. ಹೌದೌದು, ಅಂಚ ಸೌಂಡ. ಆ ಸೌಂಡ್ ಆತ, ಅವು ಯಾಂಗ್ ಕೊರ್ನಿ ಬ್ಯಾಕ್ಗ್ರೌಂಡ್. ಬ್ಯಾಕ್ ಗ್ರೌಂಡ್ ಮ್ಯೂಸಿಕ್. ಎಂಕ್ ಪೊಡಿ ಮಾರ ಕತ್ತಲೆದಿಲ್ಲ ಅಲ್ತು ಇರಂದು ಆ ನಿರೇದ ಹತ್ರ ಆತೀನಿ. ಅಲ್ತು ಬೊಕ್ಕ ಸಿಂಕಲ್ ಕರೆಂಟ್ ಪೋಡು. ಅಪ್ಪ ಜೋಕುಲದ ಎಂಕುಲು ಎಂಕುಲು ಜೋಕುಲು ಪಂಡ ಯಾನ್ ಯಾನ್ ಎಲ್ಲಿಯ ಮಸ್ತ್ ಏನಾರ್ದು ಅಣ್ಣೆ ಮಲ್ಲ, ಅಣ್ಣರ್ದು ಆರಕ್ಕ ಮಲ್ಲ ಒಂಚೂರು. ಅತ್ತ, ಅಣ್ಣೆ ಪಂಡಿ ಬೊಕ್ಕ ನೀನಾರು ಮಲ್ಲ. ಅವೇ ಮಾರೆ, ಉಂದುಲೇ ಇದು ಎಂಕ್ ಕತೆಗೆ ಡಿಸ್ಟರ್ಬ್ ಆಪು, ಪೋಡಿಗೆಲ ಒಂದು ನೂಲು. ಅಲ್ತು ಬೊಕ್ಕ ಕರೆಂಟ್ ಪೋಂಡು. ಐಕ್ ಎಂಕುಲು ಮಲ್ಲಮ್ಮ ಇತ್ತೇರು ಪಂಡ ಮೇರ್ ನಮ್ಮ ಇತ್ತೇರು. ಅಪ್ಪಗ ಆರು ಕಾಲ್ಡ್ ಪಾತೆರ ಇತ್ತೇರು. ಮುಲ್ಪನೆ ಹಾಲ್ಡ್ ಕುದೊಂದು ಕಾಲ್ಡ್ ಪಾತೆರ ಇತ್ತೇರು. ಅಪ್ಪಗ ಎಂಕುಲು ಯಾನ್, ಅಣ್ಣೆ, ಆರಕ್ಕ ಮೂರು ಜನ ಬತ್ತ. ಮೇರಕ್ಕ ನಾಡ ಬತ್ತ, ಅಕ್ಕ ಯಾನ್ ಉಲ್ಲೆರ್, ಅಕ್ಕ ನಿಜವಾದ್ ಉಲ್ಲೆರ್. ಎನ್ನ ಎದುರುಡೆನ ಫ್ರೆಂಡ್ ಇಲ್ಲ ಇತ್ತಲ್ಲ, ಅವ್ರು ಕುಲ್ಲಿತ್ತಾರೆ. ಯಾನ್ ಆಡ ಪಾತೆರ ಮಕ್ಕಳಿಗೆ ಗೊತ್ತುಜಿ ನಡೆ. ಎಂಕುಲು ಅಕ್ಕ ಉಲ್ಲೆರ್, ಅಕ್ಕ ಉಲ್ಲೆರ್ ನಾಡ ಬತ್ತ. ಅಪ್ಪಗ ಮಲ್ಲಮ್ಮ ಸುಳ್ಳು ಪಂಡೇರು. ಆಲು ಉಲಾಯ್ ಅಟಿಲ್ಲ ಫೋನ್ ಜೈದೋಲು ಮಂಡೆ ಬೇನೆಗೆ ಪಂಡೇರು. ಆರು ಸುಳ್ಳು ಪಂಡಿದ್ದು ಆಯ್ ಪಂಡ ಎಂಕುಲು ಇತ್ತ ಮೇರ್ ಫ್ರೆಂಡ್ ಎಲ್ಲ ಪೋತೇರು ಪಂಡ ಎಂಕುಲು ಮಾತಾಡೆ ಬಲ್ಪುವ, ಅಕ್ಲೆ ಪೂರ ಕಿರಿಕಿರಿ ಆಪದ. ಐಕ್ ಎಂಕ್ಲೆ ಸುಳ್ಳು ಪಂಡೇರು, ಆಲ್ ಅಟಿಲ್ಲ ಫೋನ್ ಇಡುಲು, ನಿಕುಲು ಅಟಿಲ್ಲ ಫೋನೆ ಪೋಲೆ ಎಂದು. ದಾಯ ಪಂಡಿ ಪಂಡ ಕತ್ತಲೆ, ಕರೆಂಟ್ ಇಜ್ಜಿ, ಎಂಕುಲು ಉಲಾಯ್ ಪೋರೆ ಪೋಡಿ ಬಂದರೆ ಗೊತ್ತಿತ್ತು. ಐಕಾರು ಅಂಚ ಪಂಡೇರು, ಸುಳ್ಳು ಪಂಡೇರು. ಐಕ್ ಎಂಕುಲು ಏನ ಮಲ್ತ ಇತ್ತೆ ಹಾಲ್ ಆದ್ ರೂಮ್ ರೂಮ್ ಆದ್ ನೆಕ್ಸ್ಟ್ ಕಿಚನ್ ಪೋಡು. ಅಂಚ ಪೋಡಣ ಎಂಕ್ಲೆ ಪೋಡಿ ಆಪುಂಡು. ಮುಂಜಾನೆ ಪೊಕ್ಕೆಲೆ ನಕುಲು ಎಂಕುಲು. ಐಕ್ ಎಂಕುಲು ಇಂಚನೆ ಪೊಕ್ಕಲೆ ಪ್ಲಾನ್ ಪಾಡಿಯ, ನಮ್ಮ ಇಂಚ ಸುತ್ತಾದ ಅಟಿಲ್ಲ ಫೋನ್ ಇಂಚ ಜಾಲಗಾದ್. ಬೊಕುಲು ದಾದ ಪಂಡೇರ್ ಪಂಡ ಯಾನ್ ಅಟಿಲ್ದ ಕೋಣೆಡ್ ಇತ್ತಡ. ಬೊಕುಲು ಅಂಚಿ ಪಿರಾವು ಬತ್ತದ್ ಇಲ್ಲ ಇಲ್ಲ ಪಿರಾವು ಇಲ್ಲದ ಪಿರಾವುಡ್ ಬತ್ತದ್ ಅಲ್ಪ ಕಂಡಿದ ಅಲ್ಪ ಎಂಕ್ ಪೊಡಿ ಕಟ್ಟಾಗ. ಇಲ್ಲದ ಪಿರಾವುಡು ಬತ್ತದ್ ಕಂಡಿದ ಬಾಕಿಲ್ ಓಪನ್ ಮಲ್ತದ್ ಮೇರೆ ಪೊಡಿ ಕಟ್ಟಾಗ ಅಂದ್ ಎನ್ನಿಯ. ಅಪ್ಪಗ ಎಲ್ಲಿತ್ತ? ಅಪ್ಪಗ ಒಂದು ಪುರ ನಮ್ಮ ಗೊಬ್ಬುನು ಫಸ್ಟ್ ಲೆತ್ತ ಮುಲ್ಪನೆ ಮುಲ್ಪರ್ದ ಲೆತ್ತ, ಅಕ್ಕ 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 ಲೆತ್ತ. ಮೇರ್ ಓಕೊಂದು ಜರತ. ಐಕ್ ಎಂಕುಲು ಎಡ್ಡೆ ಪ್ಲಾನ್ ಮಲ್ತ, ನಮ್ಮ ಪಿರಾವುಡು ಪೋದು ಅರೆ ಪೊಡಿ ಕಟ್ಟಾಗ ಅಂದ್. ಫಸ್ಟ್ಗ್ ಆ ಒಂದು ಮುಲ್ಪ ಫುಲ್ ಕತ್ತಲೆ, 7 ಗಂಟೆ ಏಳು ಕಾಲ ಆದಿತ್ತು ಅದೇ. ಮಲ ಮೂಲೆ ಇತ್ತೆರ್ ಕಾಲ್ ಪಾತೆರ. ಎಂಕುಲು ಏನಲ್ತ ಇಂಚ ಸುತ್ತ ಅದೇ ಪಂಡ ಸೈಡ್ ಚೂಟ ಆದಿಪ್ಪು ಸೈಡ್ ಪೋರೆ. ಐಕ್ ಎಂಕುಲು ಇಂಚರ್ದು ಪೋದು ಫಸ್ಟಿಗೆ ಅಣ್ಣೆ ಐತೆ ಬರೋಡು, ಅರಕ್ಕ ಐತೆ ಬರೋಡು. ಸಪುರ ತಾದಿ ಒರಿಯಾಗ ಪೋರೆ ಮಾತ್ರ ಆಪಿನಿ ಬರೀ ತಿಂಗಳ ಬರೀಟೆ. ಅಣ್ಣೆ, ಅಕ್ಕ ಐತೆ ಬರೋಡು. ಯಾನ್ ಯಾನ್ ಎಲ್ಲಿ ಆತ ಅಂಚ ಲಾಸ್ಟ್ ಇತ್ತೆ. ಒಂಚೂರು ಎದುರು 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 ಪೋಯ. ಕತ್ತಲೆ, ಒಂಜಿ ಕೋಲ್ ಇತ್ತು ಕೈಟ್ ಎಂಕಲ್ನ. ಅಕ್ಕಗೆ ಪೋಳ್ಗೆ ಕಟ್ಟಾರೆ ಪತ್ತೊಂದಿನ. ಇಂಚನೆ ಚೂರು ಎದುರು ಪೋನಾಗ ಮುಂದೆ ಇಲ್ಲದ ಬ್ಯಾಕ್ ಸೈಡ್ ಹೊಸ ಇಲ್ಲು ಕಟ್ಟೊಂದು ಇತ್ತೆ, ಟೆರೆಸ್ ಇಲ್ಲು. ಅಂಚ ಇಲ್ಲು ಕಟ್ಟದೇರು, ಬಟ್ ಒಂದು ಒಂದು ಪುರ ಆಗ್ತಿದೆ ಸಿಮ್ಮೆ. ಅವು ಒಂದು ಪಾಡ ಏನಾದ್ರೆ ಕೋಲ್ ದೀಪೆರ್ ಅವು ಟೆರೆಸ್ ಅದು. ಅತ್ತತ್ತು ಒಂದು ಕುತ್ತಿ ಪೂಜೆ ಮಂದಿಜೇರು ಲೈಕ್ ಮರ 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 ಮಟ್ಟಿಗೆ ಕಂದಿತ್ತಿನ I ಕುತ್ತಿ ಪೂಜೆ ಮಂದಿ. ಮಲ್ದಿತ್ತಿಜೆರ್, ಬಟ್ ಅವು ಇಲ್ಲ ಅದಿತ್ತು ಕೋಲ್ ಪೂರ ಇತ್ತು ಉಲಾಯ್ಡ್ ಮಸ್ತ್ ಪಕ್ಕಾಸ್ ಪೂರ ಕಂತಿದ್ದೀನಿ ಇತ್ತು. ಎಂಕುಲಿನ ಏನ ಮಲ್ತ ಪಕ್ಕಸ್ ಇದಕ್ಕೆ ಟೆರೆಸ್ ಇಲ್ಲ. ಅವೇ ಅತ್ತತ್ತು. ಟೆರೆಸ್ ಪಾಡ್ನೆ ಅಡಿಕ್ ಮಸ್ತ್ ಕೋಲ್ ದೀಪೆರತ ಮಸ್ತ್ ಅಡಿಕ್ ಅಂದ್ ಐಕ ಕುತ್ತಿ ಪೂಜೆ ಬರಲ್ಲ ಈರ ಮಂದೆ ಎಂಚಿನ ಪೂರ ಕಂದೀತಿನ ಕುತ್ತಿ ಪೂಜೆ ಆತಿಜಿ ಪನೊಂದು ಫುಲ್ ಒಂದು ಮರ ದೀವರೆ ಮರ ಇತ್ತು ನೈಟ್ ಮಸ್ತ್ ಎಂಕುಲು ಮೆಲ್ಲ ಕತ್ತಲೆ ಪೋದಿತ್ತದ ಅಪ್ಪಗ ದೂರ ಒಂಜಿ ವೈಟ್ ಆ ಬಾಕಿಲಿಗೆ ಪೂರ ಕಂದಿನ ಬಾಕಿಲ್ ಪೂರ ಮಲ್ಪರೆ ಎಂಚಿನ ಅಂಚ ಅಪ್ಪಗ ಎಂಕುಲು ದೂರಡು ಪೋನಾಗ ಒಂಜಿ ಯಾನ್ ಮುಲ್ಪ ಇತ್ತನ ಒಂಜಿ ಏನಾರ್ದು ಒಂಜಿ 2-3 ಮೀಟರ್ ದೂರ ದೂರ ಒಂಜಿ ವೈಟ್ ಕಲರ್ ಸೀರೆ ಪಾಡ್ದು ಇಂಚ ಉಲಾಯಿ ಪಣ ಒಂಜಿ ಇಲ್ಲು ಕಟ್ಟೊಂದುಲ್ಲೆ ಅಗೋ ಏನ ಮೇಕುಲು ತುಂದುಂಡಕ್ಕ ಪೊಡಿ ಕುಲ್ಲುದೆ ಆ ಒಂದು ಪಾಂತೆ ಪಾಂತೆ ಒಂದು ಅಂಬಡಿ ಇದೆ ದಾನಿ ಮಾರೆ ಇದು ಪೊಡಿ ಕತೆ ಪನೋಡ ಇಂಚೆ ಸ್ಟೋರಿ ಬಂದ ಇಂಚೆ ಇಂಚೆನೆ ಕುಲ್ಲೋಡು ಅಲ್ತ್ ಬೊಕ್ಕ ದೂರ ದೂರ ಪಣ ಮಸ್ತ್ ದೂರ ಜೈನರ್ದು ಒಂಜಿ ಒಂಜಿ ಇತ್ತು ರಡ್ಡ್ ರಡ್ಡ್ ಮೂಜಿ ಮೂಜರೆ ಮೀಟರ್ ಆತೆ ಆತ ದೂರ ಒಂಜಿ ಅಕ್ಕ ನಿಲ್ಲದ ಉಲಾಯಿ ಪೋಪಿಲಕ್ಕ ಅಕಲ ಪಂಡ ಅಡುಗೆದ ಕೋಣೆದ ಅಟಿಲ್ದ ಕೋಣೆ ಉಂಡು ಐತ ಬಾಕಿಲ್ ಐತ ಉಲಾಯಿ ಪೋಪಿಲಕ್ಕ ಒಂಜಿ ಪೊಂಜು ಅಕಲ ಸೈಡ್ ಬಾಕಿಲ್ ಅಟಿಲ್ದ ಕೋಣೆ ಪೊಂಜೋ ಪಂಡ ಜವನ ಇತ್ತ ನಿಮ್ ಕರೆಕ್ಟ್ ನೆನ್ಪುಂಡು ಫುಲ್ ವೈಟ್ ಸೀರೆ ಉದ್ದ ಸೀರೆ ಮೆದಲೆ ಬಿರೌಡು ಸ್ಟ್ರೈಟ್ ಸರ್ತ ಪೋಂದು ನಾರ್ಮಲ್ ಪೊಂಡು ಲೆಕ್ಕ ಸರ್ತ ಪೋಂದುಂಡು ಎಂಕುಲು ಇದೇನಿದ್ದೀನಿ ಇಂಚ ಕೈ ಪತ್ತುದು ಇಂಚ ರೋಬೋಟ್ ಪೋಯಿಲ ಅವು ಅಣ್ಣೆ ಬಂದಿ ಅವು ಪೂರ ತೂತು ಆಯ್ ಸಮ ತೂತೆ ಆರ್ ಎದುರಿತ್ತಿರು ಆ ಎದುರಿತ್ತೆ ಆಯ್ ಬಂದೆ ಇಂಚ ಇಂಚ ಕೈ ಇತ್ತಿದ್ದು ಇಂಚ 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 ರೋಬೋಟ್ ಪೋಯಿಲೆಕ್ಕ ಅಂಚ ಪೋಂದಿತ್ತು ಇಂಚ ಅಲ್ತ ಬೊಕ್ಕ ಎಂಕುಲು ಎದುರು ಪೋಯ ಅಪ್ಪಗೆ ಎಂಕುಲೆ ಭೂತದಾಯ್ತು ಪೂರ ಆತ್ ಮಂಡೆ ಡಿಜ್ ಪಣ ನಮ್ಮ ಬೇತಕ್ಲಿಕ್ಕೆ ಏನ್ ನಮ್ಮ ಗೊತ್ತಿಪ್ಪು ಭೂತ ಉಂಡು ಸೈತಿನ ಉಂಡು ನಮ್ಮ ತೂದಿತ್ತಿಜದ ಆತ ಪೋಡಿಗೆ ಅಲ್ಲ ಆದಿತ್ತಿಜಿ ಬಟ್ ಪೋಡಿಗೆ ಎತ್ತನ ನಿಜ ಅಂದ್ ಎಂಕಲೆ ಗೊತ್ತುಜಿ ಆ ಎನ್ನ ಅಣ್ಣೆ ಏನೇನಿದ್ದಾರೆ ಪಂಡ ಎಂಕಲ ಇಲ್ಲದ ಬರಿತ ಒಂಜಿ ಕೊಂಚ ಉಲ್ಲೇರು ಆರು ಪಂದ್ ಎನ್ನಿದೆ ಆರು ಪಂದ್ ಎನ್ನು ಪಂಡ ಅವು ಇಲ್ಲದ ಓನರ್. ಓನರ್ ಅಂಚ ಅಂಚ ಆರ್ನ ಪುದರ್ ಲೆತ್ತೊಂದು ಲೆತ್ತೊಂದು ಪೋಯರಿ ನನ್ನ ಪುದರ್ ಬೇಬಿ ಬಂದೆ ಬೊಕ್ಕ ಏರು ಗೊತ್ತಾ ಆಯ್ ಅಂಚ ಪನ ಪೋಪಿನಕ ಐಕ್ ಆಯ ಯಾ ಬಂತೆ ಇರೆ ಗೊತ್ತು ಇರೆ ಗೊತ್ತು ಯಾ ಬಂತ ಅಂತ ಹೆಂಗ್ ಗೊತ್ತುಂಡು ಆಯ್ ಬಂತಿಂದ ಆಯೆ ಅವು ಆರು ಆರೆ ಉಲಾಯ್ ಪೋಪಿನಿಂದು ಬೇಬೆಂಟಿ ಬೇಬೆಂಟಿ ಪಂದು ಆಯೆ ಕೈತಲ್ ಪೋಯೆ ಒಂತೆ ಕೈತಲ್ ಪೋಯಿಟೆ ಕೈತಲ್ ಒಂತೆ ಕೈತಲ್ ಪೋನಗನೆ ಆಯಗು ಸಮ ಅಬ್ಸರ್ವ್ ಮಲ್ಪುನಗ ಸೈಡ್ ಮಲ್ಲ ಕಣ್ಣು ಬೊಕ್ಕ ಕೈ ಪೂರ ಆಯೆ ಅಪಗ ತೂಯಿಂದೆ ಅಪಗ ತೂಯಿನ ಐಟುರ್ದು ಮಾಯ ಗೊತ್ತಾಗ್ತದೆ ಪಂಡೆ ಯಾನ್ ಬೊಕ್ಕ ಎನ್ನ ಅಕ್ಕ ಆರ ಅಕ್ಕ ಪಂಡತೆ ಎಂಕುಲು ಚೂರು ಬ್ಯಾಕ್ ಇತ್ತು ಅವೇನ್ ತೂದು ಎಂಕುಲು ಜಸ್ಟ್ ಅಲ್ಪ ಅಷ್ಟೇ ಆಯ್ ಅಷ್ಟೇ ಆಯ ಮೇರ್ ಅಣ್ಣೆ ಒಂಚೂರು ಎದುರು ಪೋಯಿರ್ ಪಂಡ ಆರ್ ಪೊಂಜೋ ಆತ ಮೇರ್ ದಾದ ಮಲ್ಪುನಿ ಇದು ಕತ್ತಲಿಗೆ ಮೇರ್ ದಾದ ಮಲ್ಪುನಿ ಪಂಡ ಆರೆಗ್ ಶೋಕ್ ಅಂಡ್ ಮೇರ್ ದಾದ ಮಲ್ಪುನಿ ದಾಲ ಬೇಲೆ ಇತ್ತನ ಅಂಚ ಈರ್ ದಾದ ಮಲ್ಪುನಿ ಈರ್ ಆರ್ನ ನೇಮ್ ಪಂದ್ ಈರ್ ದಾದ ಮಲ್ಪುನಿ ಪಂದ್ ದುಂಪು ಏರ್ ಅಪಗ ಆರ ಅಕ್ಕ ಕಲ್ಕಿಯರ್ ದುಂಪು ಉರ್ಚಿಂಬೆ ಅವು ಕುರ್ಪಲ್ ಬುದ್ ಕುರ್ಪಲ್ ಬುದ ಕುರ್ಪಲ್ ಬುದ ಅನ್ ಕಲ್ಕಿಯರು ಆಯಲ ಆದಾಗ ಸಮ ತೂಯೆಗೆ ತೂನ ಉದ್ದ ಕುಜಲ ಫುಲ್ ಉದ್ದ ಕುಜಲ್ ಇತ್ತು ಅವು ಹೆಂಗ್ ನೆನಪುಂಡು ಮಾರ್ರೆ ಯಾನ್ ಸತ್ಯ ಅಂತ ಯಾನ್ ಅದ ಮುಟ್ಟ ಯಾನ್ ಅವು ಪೂರ ಉಂಡು ಅಂಚ ಎನ್ನು ದಿನ ಇಜ್ಜಿ ನಂಬು ದಿನ ಇಜ್ಜಿ ಆಂಡ ಅಕುಲು ಏಪ ಬತ್ತ ಪಂಡೆರ ಪಂಡ ಮೂರು ಜನ ಇತ್ತೆ ಆಯೆ ಮಲ್ಲ ಆಯೆ ಸುಳ್ಳು ಪನ್ವೆಂದ ಅಕುಲು ಮೊಕುಲು ಎಲ್ಲೆಲ್ಲಿ ಅಕುಲು ಮೊಕಲು ಆತ್ ಸುಳ್ಳು ಪಂಡ ಗೊತ್ತು ಜಾಂಡ್ ಇತ್ತಿನ ಅಂತು ಬೊಕ್ಕ ಯಾನ್ ಉಂಡು ಉಂದು ಸತ್ಯ ನಂಬುವೆ ಆಂಡ ದಾಯೆ ಪಂಡ ಆಯೆ ಮಸ್ತ್ ಎಕ್ಸ್ಪೀರಿಯನ್ಸ್ ಪೂರ ಆತುಂಡು ಅಂಚಿನ ಲೈಟ್ ಪಾಡ್ಗ ನಾನು ಅಂಚ ಇರೆ ದಾನಿ ಮಾರ್ರೆ ಯಾನ್ ಉಲ್ಲದೆ ಪೋಡೆಚ್ಚಿ ನೀರಿತ್ತಿನ ನೀರಿತ್ತಿನ ದಾನಿ ಕುಮುಲ್ ಪೋಡಿಗೆ ಪಂಡ ಆಯಂಚ ಕೈತಲ್ ಪೋನಾಗನೆ ಆಗ ಸಮ ಗೊತ್ತಾಂಡು ಕಣ್ಣು ಉಂಡು ಪುರತುಂಡು ಆದಾಗ ಆಲ್ಲ ಸಮ ತೂಯೊಲು ಎನ್ನ ಮೆಗ್ದಿಲ ಕುಡೊರ್ತಿ ಮೆಗ್ದಿಲ ಎಂಕಲೆಗ್ ಪೋಡಿ ಆತ ಮಾತ್ರ ಜೋರು ಕಲ್ಕಿಯರು ಆರ್ ಕಲ್ಕಿಯರು ಜೋರು ಬೈದಿನಿ ಆ ಬೊಕ್ಕ ಎಂಕುಲು ಎದುರು ಪೋಯಿನಿ ಇಜ್ಜಿ ಫುಲ್ ಅಣ್ಣೆ ಚೂರು ಎದುರಿತಿರ್ತ ಮೂರ್ ಜನ ಪಾರಂ ಬತ್ತದ ಮೂಲ್ ಕುಲ್ದ ಎಂಕ್ ಆನಿ ಜೋರ್ ಜ್ವರ ಬೈದು ಯಾನ್ ಲಕ್ಕದಿನಿ ಇಜ್ಜಿ ಮಾದಾನಿ ಇಡೀ ದಿನ ಮೂಲು ಇಲ್ಲದ ಉಲಾಯಿಲ ಪೋವೊಂದಿತ್ತು ಜೋರು ಫುಲ್ ಯಾನ್ ಲಕ್ಕ ಯಾನ್ ಎಲ್ಲಿತ್ತ ಅಪ್ಪಗ ಮೂಲು ಆಲು ಪುರ ಅಕುಲು ಪುರ ಇಲ್ಲದ ಉಲಾಯಿ ಪೋರೆಲ ಕೇನೊಂದಿತ್ತು ಬೊಕ್ಕ ಸುಮಾರು ಎಂಕು ಪಿರ ಬತ್ತದ ಪಿರ ಬತ್ತದ ಮೂಲ ಮಲಮ್ಮ ಇತ್ತಿರದ ದೊಡ್ಡಮ್ಮ ಮೇರಮ್ಮ ಅರೆ ನರಂಟು ಬತ್ತದ ಹಿಂಗೆ ಬತ್ತದ ಅರೆ ನರಂಟು ಪತ್ತಿ ಅರೆಡ ಪಂಡ ಇಂಚ ಇಂಚ ಎಂಕುಲು ಭೂತದು ಭೂತದು ಯಾ ಅಂದ್ ಅಪ್ಪಗ ಮೇರೆ ಮೇರ್ಲ ಬತ್ತೇರ ಅಲ್ಪ ಬರಿತಿಲ್ಲಾರ್ದು ಅಪ್ಪಗ ಇಜ್ಜಿ ನೀರ್ ಬತ್ತಿನ ಬತ್ತಿನ ಪಂಡ ನಿಕ್ಕುಲು ಬತ್ತದ ಎಂಕ ಎಂಕ ಎಂಡಲ ಬತ್ತ ಪನ್ನೆ ಅವಳು ಅಂದ್ ನೀರ್ ಬತ್ತಾರದ ಅದ ಅಲ್ತ ಬೊಕ್ಕ ಮುಲ್ಪ ಸೈಡ್ ಬೊಕ್ಕ ಒಂಜಿ ಇಲ್ಲು ಉಂಡು ಅಲ್ಪ ಒಂಜಿ ಅಣ್ಣೆ ಉಲ್ಲೆರ್ ಅರೆನ್ ಲೆತ್ತೇರು ಅಕುಲು ಪೂರ ಬತ್ತೇರು ಎಂಕುಲು ಕಲ್ಕೆ ಅಂದುದು ಅಲ್ಪ ಬತ್ತ ದಾದ ಅಂತ ಕೇಳೇರು ಎಂಕುಲು ಇಂಚ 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 ಪಂಡ ಐಕ್ ಅಕುಲು ಉಲಾಯಿ ಸರ್ಪದ ನೀರ್ ಪತ್ತೊಂದು ಪೋದಿತ್ತೇರು ಅಂದ ಸರ್ಪದ ಗೊತ್ತಿದೆ ಹೌದಾ ಹೌದಾ ನಾ ಹಿಂಗ್ ಗೊತ್ತುದು ಹಿಂಗ್ ನೆನಪಿಜ್ಜಿತ್ತು ಸಮಗಟ್ಟು ಸರ್ಫದ ನೀರು ಪತ್ತೊಂದು ಉಲಾಯಿ ಪೋಯ್ ಸರ್ಫದ ಈಗ ನಿನ್ ಸತ್ಯ ನೆನಪಿಜ್ಜಿ ಮಾರೆ ಹೌದು ಸರ್ಪದ ಆಯ್ತು ದಾದ ನಾರ್ ಬಂತೇರು ನಂಗೆ ನೆನಪಿಜ್ಜಿ ಸರ್ಪ ತೆಂಚಿನಲ್ಲ ಬೇತೆ ಬತ್ತೊಂದು ದಾದನ ನೀರ್ ಪತ್ತೋತೇರು ಬಾಲ್ದಿರ ಅವು ಒಂಜಿ ನೆನಪುಂಡು ಉಲಾಯಿ ವಾರ ಉರಿಯೇ ಕೂತಿದ್ ಮಾತ್ರ ಅವು ಇಲ್ಲದ ಉಲಾಯಿ ಯಾನ್ ಸತ್ಯ ಆರು ಕರೆಕ್ಟ್ ತೂಕ ದಾದ ಅಂದ್ ಉಲಾಯಿ ಪೋದಿತ್ತೇರು ಉಲಾಯಿ ಪೋದ್ ಬೈದೇರು ದಾಲ ಆದಿತ್ತು ಅರೆಗ್ ಅರೆಗ್ ದಾಲ ತೋಜಿದ್ದಿಜ್ಜಿ ಮಾತ್ರ ದಾದ ಇತ್ತಂಡಲ ಒಂತೆ ಗೊತ್ತು ಮಾತ್ರ ಬಕ್ಕವು ಮಾಯಕ ಹಾಕುದು ಗೊತ್ತಲ್ಲ ಆಡಲ್ಲ ಎಂಕಲೆ ಪೋಡಿ ಅಂಚಿನ ಮಸ್ತ್ ಸ್ಟೋರಿ ಎಕ್ಸ್ಪೀರಿಯನ್ಸ್ ಆತ ಬಟ್ ಎಂಕ ಫಸ್ಟ್ ಆ್ಯಂಡ್ ಲಾಸ್ಟ್ ಆಡಲ ನಿಕಲೆಗ್ ಲೋ ಆಂಡಲ ಇತ್ತನ ಒಂಚೂರು ಎಕ್ಸ್ಪ್ಲೈನ್ ಮಲ್ಪ್ಲೆ ಅಕುಲು ಎಕ್ಸ್ಪ್ಲೈನ್ ಮಲ್ಪುನು. ಕಮೆಂಟ್. ಆಂಡಲ ಯಾನ್ ಅವು ನಮಕ್ ಎಕ್ಸ್ಪೀರಿಯನ್ಸ್ ಐತೆ, ಅಕುಲು ತೂನ ಪನ್ಪೆರ್ ಮೊಕುಲು ದಾದ ಸತ್ಯ ಇಂಚ ಪನ್ಪೆ. ಆನದ ಮುಟ್ಟ ನಂಬುದಿ ನಮ್ಮೊಂದು ಇತ್ತಿಜ ಅಪುರ ಸುಳ್ಳು ಉಂದೇನಿದೆ. ಆಂಡ ಆನೇಟ್ ಬೊಕ್ಕ ಯಾನ್ ಸತ್ಯ ಅಂಚೆ ದಾಯೆ ಪಂಡ ಅಲ್ಪ ತೂಪಿನಕುಲು ದಾದ ಎಂಕ್ಲ ಪನ್ಪೆರ್ ಸುಮಾರು ಗೊತ್ತಾ? ಎಕ್ಸ್ಪೀರಿಯನ್ಸ್ ಆಂಡ್. ತೂಪಿನಕುಲು ದಾದ ಅನ್ಪೆರ್ ಗೊತ್ತುಂಡೆ? ನಮ್ಮ ಇತ್ತೆ ಪಡ ಅಕ್ಲೆಗ್ ಎಕ್ಸ್ಪೀರಿಯನ್ಸ್ ಆತು ಗೊತ್ತಲ್ಲ, ನಮ್ಮ ಪೋಯಿ ಮೊಕುಲು ದಾದ ಭ್ರಮೆ ಆ, ಅಂಚ ಅಂಚ ಪನ್ಪೆರ್. ಆ. ಅವು ನಮಕ್ ಎಕ್ಸ್ಪೀರಿಯನ್ಸ್ ಅನ್ನ ಎಕ್ಸ್ಪೀರಿಯನ್ಸ್ ಆನಗನೇ ಪೋಡಿಗೆಲ. ಗೊತ್ತಾಪುಂಡು. ದಾಯೆ ಪಂಡ ಎಂಕ್ಲ ಬೊಕ್ಕ ಸುಮಾರು ಎಂಕ್ಲ ಒಂಜಿ ಗೊತ್ತಾಂಡು, ಇಲ್ಲಡ್ಲ ಕೆಲವು ಪ್ರಾಬ್ಲಮ್ ಪೂರ ಇತ್ತು. ಅಂಚ ಪೂರ ಸರಿಯಾ ಗೊತ್ತಾಂಡು ಎಂಕ್ಲೆ. ಬೊಕ್ಕ ಒಂದು ಪೂರ ನಿಜಾನೇ, ಸುಳ್ಳು ಅಂತೂ ಸತ್ಯವಾದ ಅತ್ತೇ ಅತ್ತೆ, ನಿಜವಾದ ಉಪ್ಪುನ ಉಂಡೆ ಗೊತ್ತಾ? ಇತ್ತೆ ನಾವು ಉಲಾಯ್ ಪೋಯ ಅಂದ್ ಕರ್ಮ. ಇದು ರಾತ್ರಿ ನಮ್ಮ ನಿದ್ರೆ ಅನ್ಬಲ್ತೆ ಮಾರೆ, ಪೊಕ್ಕ ನಿದ್ರೆ ಓಡಿ ರಾತ್ರಿ ನಿಜ್ಜಿ ಮಾರೆ. ಮಾತಾಡಿ ಜೆಪ್ಪುಲೆ ಪೋಡೆರ್ಚಿ. ಒಂಜಿ ಎಲ್ಯ ಸ್ಟೋರಿ. Story ಸುಮಾರು ಬರ್ಲಿ. ಉಂಡು ಅಂಚಿನ. ನೆಕ್ಸ್ಟ್ ಟೈಮ್, ನೆಕ್ಸ್ಟ್ ನೆಕ್ಸ್ಟ್ ತೂಕ. ಪಾನಗ ನಗರ ಪನ್ಪ. ಬೊಕ್ಕ ನಿಕಲ ದಾದ ಸ್ಟೋರಿ ಇತ್ತಂಡ ಕಮೆಂಟ್ ಮಲ್ತದ ಪಾಡ್ಲೆ. ಅವೇನ್ ಅವೇನ್ಲ ಪನ್ಪ ಎಂಕುಲು ಅತಾ, ಕಮೆಂಟ್ ಮಲ್ಪಾಲೆ ಇಜ್ಜಿಡ. ಜೆಪ್ಪುಗ. ಎಂಕಲ್ಲ ಒಂದುಂಡದ ಇನ್ಸ್ಟಾಗ್ರಾಮ್. ಚೆಕ್. ಅವು ಪನ್ಪ ಐಟ್ ಐಟ್ಲ ಪಂಡಲ ಓಕೆ. ಅವು ಉಂಡೆ ಅಕೌಂಟ್. ಎಂಕೈತ ಐಡಿಲ ಗೊತ್ತಿತ್ತು. ಒಂಜಿ ಕ್ರಿಯೇಟ್ ಮಲ್ತಾಂಡಲ ಪನ್ಪ ಎಂಕುಲು. ಒಂದೆಟ್ ಪಾಡುವ ಕಮ್ಯುನಿಟಿ ಅದ. ದಾದನ ಹೆಂಗ? ಅಂದ್ ಐಟೆ ಪಾಡುವ, ಐಟ್ ಪಾಡುವ ಇನ್ಸ್ಟಾಗ್ರಾಮ್ ದ. ಐಟ್ ಆಂಡಲ ದಾದ ಇತ್ತಂಡ ಸ್ಟೋರಿ ಪೂರ ಅಂಚಿನ ಇತ್ತಂಡ ಪನ್ಲೆ. ಬೊಕ್ಕ ಅವೇನ ಎಂಕುಲು ಸರಿ, ನಮ್ಮ ಅವೇನ್ ಜೆಪ್ಪುವ. ಪನ್ಪ. ಯಾನ್ ಜೆಪ್ಪು ಲೈಟ್. ಅದೇ ಅರ್ಧ ಪೋಡಿ ಗೇಡೆ ನಿದ್ರೆ ಬರೋದುಂಟು. Good night, bye. Next time ತಿಕ್ಕದ, ಬಾಯ್. ಬಾಯ್, ಗುಡ್ ನೈಟ್. ಆತನ.